ಕಾಡಿಂದ ಬಂದು ಗುಳುಗುಳು ಬಂದು ಕ್ಲೀನ್ ಆಡಪ್ಪ. ಗಡಿ ಪ್ರದೇಶ ಒಂದು ನಮ್ಮ ಕ್ಯಾಮರಾಮ್ಯಾನ್ ಒಂದು ನರಮನಿಯ ಹತ್ತು ಮೊಬೈಲ್ ದ ಟವರ ಹಾ ಈ ಓಡ పోతిని ಮಾರಯ್ಯ ಲೊಕೇಶನ್ తీయర మెల్లెన కన్ను కుట్టొచ్చి షూటింగ్ దా లొకేషన్ తీయర పోతిని మేడం షూటింగ్ దా లొకేషన్ గా ఎంచొండు సూపర్ లొకేషన్ ఈరోజు పో తూలే యాన్ కున్న జాగో తూలే అమ్మకు వనసమల్ పంత సూపర్ జాగ ಈ ಉಂದೆಕ್ಕೆ ಕುಲ್ನ ಜಾಗಡು ಎನ್ನ ಪಿಚ್ಚರ್ದ ವನಸ ಸೀನತ ಆ ಹಲೋ ಲಕ್ಷ್ಮಣ ಕುಂದರೆ ಏತು ಫೋನ್ ಮಲ್ಪ ನೀರಿಗೆ ಒಂಜಿ ಫೋನ್ ತೆಪ್ಪೆರ ಪೂಜ ವಿಷಯದಾದ ಪಂಡ ಯಾನೊಂಜಿ ಪಿಕ್ಚರ್ ಡೈರೆಕ್ಷನ್ ಮಲ್ತೊಂದುಲ್ಲೆ ಈರೆ ಎನ್ನ ಪೋಸ್ಟರ್ ಮಲ್ಲ ಮಲ್ತು ಪಾಡುಡು ಇರೆಗೆ ಏತು ಮಲ್ಲ ಮಲ್ತು ಪಾಡ್ರಪ್ಪಂಡ ಆತು ಮಲ್ಲ ಮಲ್ತು ಪಾಡುಡು ಎಂಚ ಪಿಕ್ಚರ್ ದ ಟೈಟಲ್ GGF ಹಲೋ GGF ಪಂಡ ಗೋಂಕುದ ಗಂಗಸರ ಫ್ಯಾಕ್ಟ್ರಿ ಹೀರೋನ ಬಗ್ಗೆ ಕೇನ್ನನೆ ಬೊರ್ಚಿಯೇ ಹೀರೋ ನಮ್ಮ ಚುಂಗುಡಿ ಸ್ಟಾರ್ ತುಳಸಿ ಬಾರಿ ಮಲ್ಲ ಆಕ್ಟ್ರು ಆರು ಆಕ್ಟಿಂಗ್ ಇಡು ಆಸ್ಕರ್ ಮುಟ ಪೋತೆರು ಹಲೋ ನಮ್ಮ ಹೀರೋ ಬರೋಂದುಲ್ಲೇರು ಯಾನೀರೆ ಪಕ್ಕ ಫೋನಲ್ಪ ಒಂದು ನಿಮಿಷ ಬಾ ಬರೀಟು ಬುಡುದಿಲ್ಲೇರಾ ಹಿಜ್ಜರ ಅಂಜನ ಪಾತಲೆ ಸರ್ ಇರ್ ಗನ್ ಯೂಸ್ ಮಾಡ್ಬೋರಾ ಅವು ಎಂಕತ್ತು ಅವು ಮಿಲ್ಗ್ ಡಿ ಸರ್ ಇತ್ತೆ ಈರ್ನ ಬಗ್ಗೆ ಪಾತ್ರ ನಿತ್ತೀನಿ ಎನ್ನ ಬಗ್ಗೆ ಮೇಡಮ್ ಎನ್ನ ಬಗ್ಗೆ ದಾದ ಪಾತ್ರ ನಿತ್ತೀನಿ ಈರ ಆಕ್ಟಿಂಗ್ ಇಡ ಆಸ್ಕರ್ ಮುಟ್ಟ పోతారంద ಏರ್ ಪಂಡಿನಿ ಮೇಡಮ್ ಮುರಡಿ ಪಂಡರು ಯಾನ್ ಆಸ್ಕರ್ ಮುಟ್ಟ పోತೀನಿ ಅತ್ತು ಯಾನ್ ಆಸ್ಕರ್ ಫೆರ್ನಾಂಡಿಸ್ ನೀಲಾಡಿ పోತೀನಿ ಸರ್ ಪಿಕ್ಚರ್ ದಾಲ ಸ್ಟೋರಿ ಕೇರು ಜೋರಿರು ಪಿಕ್ಚರ್ ದ ಸ್ಟೋರಿ ಅತ್ತು ಈಗ ಕೋಡೆ ರಾತ್ರಿ ಹಿಡಿದಿಂಚ ಒಂಚೂರ್ಲ ನಿದ್ರೆ ಬೈಜಿ ಮೇಡಮ್ ಈ ಪಿಕ್ಚರ್ ದ ಹೀರೋಯಿನ್ ಏರ್ ಮೇಡಮ್ ಹೀರೋಯಿನ್ ಬೇತಿ ಏರ್ಲತ್ತು ನಮ್ಮ ಪ್ರೊಡ್ಯೂಸರ್ ನ ಸ್ವಂತ ಮಗಳು ತುಳುನಾಡು ತುಂಡು ಸನ್ನಿ ತುಳುನಾಡ ತುಂಡು ಸನ್ನಿ ಮೇಡಮ್ ಗಾಲಿ ಪುದರ್ ಕೆನ್ನಗನೇ ರಾಮಲಕ್ಕುಂಡು ಆ ಲೆಕ್ಕಡು ಅತ್ತು ಮೇಡಮ್ ಆತ್ತು ಮಲ್ಲ ಹೀರೋಯಿನ್ ಎದುರು ಏನನ್ನು ಹೀರೋ ಮಲ್ಪೆರೆ ಕಾರಣ ಹೊಂಜಿ ಮಲ್ಲ ಮೀನ್ ಪತ್ತೆರೆ ಎಲ್ಲ ನಕ್ಕುರು ಬೋಡಿತ್ತು ಸರ್ ನೀ ಇರಗೆ ನಕ್ಕುರು ಬಡ್ಸ ನಕ್ಕುರ್ಚಿ ಈರು ಉಲ್ಲರತ್ತ ಅಂತ ಇಡೀ ಪಿಕ್ಚರ್ ಯಾನೆ ಅತ್ತ ಈರೆ ಮೈ ನೀರು ಇಡೀ ಪಿಕ್ಚರ್ ಯಾನೆ ಮೇನ್ ಅತ್ತ ಮೇಡಮ್ ಈ ಪಿಕ್ಚರ್ ತಂಜಿ ಎಂಚ ಸ್ಟಾರ್ಟಿಂಗ್ ಆಪುಂಡು ಕತೆ ತುಳುಟಿ ಇನ್ನಿ ಮುಟ್ಟ ಅಂಚಿನ ಫಿಲ್ಮ್ ಏರ್ಲ ಮಲ್ತಿಪರ ಬಲ್ಲಿ ಫುಲ್ ಡಿಫರೆಂಟ್ ಮೇಡಮ್ ಅವು ಒಂದೆರಡು ದುಂಬು ಮಲ್ತು ನಕ್ಕಲ್ಲ ಹಿಂಗನೇ ಬಂತೀನಿ ಮಲ್ಪನ ಮಾತ್ರ ಅವೇನೆ ಬನ್ನಿ ಮೇಡಮ್ ಬನ್ನಿ ಸರ್ ಫಸ್ಟ್ ಸೀನ್ ಇಡು ಸೋಮವಾರ ಕಾಂಡೆ ಹೀರೋಯಿನ್ ರೆಡ್ ಸಲ ರೇಪ್ ಮಲ್ಪು ಫಸ್ಟ್ ಸೀನ್ ಸೋಮವಾರ ಕಾಂಡೆ ಹೀರೋಯಿನ್ ರೆಡ್ ಸಲ ರೇಪ್ ಮಲ್ಪುನ ಮೇಡಮ್ ಅವು ಐತಾರಕ್ಕ ಹೌದೇಗ ನಿಂಗೆ ರಜೆ ಉಂಟು ಫುಲ್ ಉಂಟು ಅವಾಬುಜಿ ಸೋಮವಾರ ಕಾಂಡೆ ಆವಡೆ ಸೋಮವಾರ ಕಾಂಡೆ ರೆಡ್ ರೇಪ್ ಆದವಡ ಒಂಜಿ ಬೇಲೆ ಮಲ್ಪುನ ಮೇಡಮ್ ಕಾಂಡೆ ಒಂಜಾವಡು ಬಕ್ಕ ವನಸಾಯ್ಬ ಕೊಂಜಾವಡು ಅವಿಂಚಿನ ಜ್ವರಕ್ಕೆ ಮಾತ್ರ ತೊನ್ನ ಅವರ ದಾಲ ಅಬುಜಿ ಸೋಮವಾರ ಕಾಂಡೆ ರೆಡ್ ರೇಪ್ ಆವಡೆ ಹೌದಾನೆ ಆತ್ ಇಂಪಾರ್ಟೆಂಟ್ ದಯಪಂಡ ಈ ಕತೆ ಸುರಾಪುನಿ ಆ ರೇಪುಡು ಪನ್ಲೆ ಮೇಡಮ್ ಫಸ್ಟ್ ಸೀನ್ ಸೆಕೆಂಡ್ ಸೀನ್ ಆಸ್ಪತ್ರೆಡು ಹೀರೋ ಅಡ್ಮಿಟ್ ರೆಡ್ ಬಾಟ್ಲ್ ಗ್ಲೂಕೋಸ್ ಬಕ ಆಸ್ಪತ್ರೆಡು ಹೀರೋಯಿನ್ ಪೆದ್ದನಿ ಇಂಕ ಮಸ್ತ್ ಖುಷಿ ಅಂಡು ಹೀರೋ ಬಂಡಿಂಚ ಮಾಡು ಇಂದು ರಜನಿಕಾಂತ್ಗಲ ಇಂಕ ಮಾತ್ರ ಆಂಡಾಡು ಮೂಜನೆ ಸೀನು ಇಡು ಹೀರೋಯಿನ್ಗೆ ಬಾಯಕ್ಕೆ ಮೂಜಿನ ಸೀನ್ ಹೀರೋಯಿನ್ಗೆ ಬಾಯಕ್ಕೆ ಫುಲ್ ಡಿಫರೆಂಟ್ ಎಂಚ ಮೇಡಮ್ ಎದುರುಡು ಬಂಜಿಜಿ ಬಿರೋಡು ಬಂಜ ಅತ್ತಿಯೇ ಬಕ ಬಾಯಕ್ಕೆ ದಾನಿ ಹೀರೋಯಿನ್ ಬಂಜಿದಲ ಇತನ ಬಾಲದ ಡ್ಯಾನ್ಸ್ ಎಂಚ ಅಪ್ಪನ ಬಾಯಕ್ಕೆ
ನಲಿಪುನ ಸುರೂತ ಬಾಲೆ ಕರೆಕ್ಟಾಪುಂಡು ಪಂಡ ಆತು ಫುಲ್ ಡಿಫರೆಂಟ್ ಏಲಂತ ಮಲ್ ತುಪ್ಪೆರ ಬಲ್ಲಿ ನಾಲ್ನೇ ಸೀನ್ ಮೆಚ್ಚರ ನಾಲ್ನೇ ಸೀನ್ ಸರ್ ಸರಿ ಕೇಳೆ ನಾಲ್ನೇ ಸೀನ್ ಸರ್ ಇದು ನಾಚಿಕೆ ಇರವಲ್ಲಿ ರೀಚಿದಾಯೆ ದಾಯ್ ಪಂಡ ನಾಲ್ನೇ ಸೀನ್ ಓಪನಿಂಗ್ ಆನಗನೆ ಇರ್ನಕ್ಕೆ ಪಿಕ್ಕಿ ಇಂಪೈರ ಎಂಕ ನಿಗಂಟು ಗೊತ್ತಾಂಡು ಒಂದು ಸೀನ್ ಒಂದು ಓ ಹೀರೋನ ಕೆಪ್ಪೆಗೆ ಕುಲಿಂಪೆ ತುಚ್ಚಿನ ಸೀನ್ ಅತ್ತೆ ಬಕ ಫುಲ್ ರೊಮ್ಯಾಂಟಿಕ್ ಸೀನ್ ರೊಮ್ಯಾಂಟಿಕ್ ಎಂಚ ಸರ್ ಇದು ನಾಚಿಕಲ್ ಬರಲಿ ಸರ್ ಇದು ದಾಗ ಆತು ದೂರ ಬಲಿಪುನಿ ಈರ ಇಂಚ ಮಲ್ಪನಂಗ ನಾಚಿಕೆ ಆಪುಜಿ ಮೇಡಮ್ ಹೀರೋ ಬಂಡ ರೊಮ್ಯಾಂಟಿಕ್ ಸೀನ್ ಮಲ್ಪೆರ್ಲ ತಯಾರು ಕೊಡು ಸರ್ ಐದನೇ ಸೀನ್ ಪೋಯಿ ಐದನೇ ಸೀನ್ ಇಡು ನಿಕ್ಲ ರಡ್ಜಂತ ಲೌತ ವಿಷಯ ಹೀರೋಯಿನ್ ಅಮ್ಮೆರಿಗೂ ಗೊತ್ತಾಪುನಿ ಹೀರೋಯಿನ್ ಪೆದ್ದು ಎತ್ತನೇ ಸೀನ್ ರೆಡ್ನೆ ಸೀನ್ ಹೀರೋಯಿನ್ ಲೌತ ವಿಷಯ ಅಮ್ಮೆರಿಗೆ ಗೊತ್ತಾಪುನಿ ಐದನೇ ಸೀನ್ ಮೇಡಮ್ ಈ ಪಿಕ್ಚರ್ ಗ್ಯಾರಂಟಿ ಸೂಪರ್ ಹಿಟ್ ಆಪುಂಡು ಮೇಡಮ್ ಗ್ಯಾರಂಟಿ ಸೂಪರ್ ಹಿಟ್ ಬರವರೆ ಸತ್ಯ ಅದಿಲ್ಲ ಥ್ಯಾಂಕ್ ಯು ಸರ್ ಅವೇರ್ ಮೇಡಮ್ ಬರಂದಿಲ್ಲ ಮೇಡಮ್ ಮೇಕಪ್ ಮ್ಯಾನ್ ಮೇಡಮ್ ಮುಂದೆ ಗೊತ್ತಂಡ ಏರು ರಂಜನ್ ಬೋಳೂರ್ನ ಮಲ್ಲಮ್ಮಗೆ ಅತ್ತು ಮೇಕಪ್ ಮ್ಯಾನ್ ಹೀರೋಯಿನ್ ಮೇಕಪ್ ಮ್ಯಾನ್ ಅಂಚಂಡ ಹೀರೋಯಿನ್ ಇವಲ್ಲಾಳು ಎಬೆ ಮೇಡಮ್ ಹೀರೋಯಿನ್ ಬತ್ತಲೆಗೆ ಅತ್ತು ಹೀರೋಯಿನ್ ಬತ್ತಲು ಓಲಲು ಓ ಸನ್ನಿ ಬಾ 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 ಬಸಣ್ಣಿ ಬಾ ಬಜಾರು ನಮ್ದ ಇವತ್ತು ಬಸಣ್ಣಿ ಬಾ ನಮ್ಮ ಪ್ರೊಡ್ಯೂಸರ್ ಮಗಲು ಸನ್ನಿ ಮುಂದಿದ್ದ ಹೀರೋಯಿನ್ ಸನ್ನಿ ಮೀರರೆ ಮೇಡಮ್ ಮುಂದೆನ ಪೂರ ಪಿಕ್ಚರ್ಗೆ ಮಾಡ್ರೆ ಮುಂದೆನ ಸೀದಾ ಕೊನ್ನದು ಜೂಕ್ ಮಾಡ್ಲೆ ಅವಾಪುಜಿ ಪ್ರೊಡ್ಯೂಸರ್ ಮಗಲು ಆಲೆ ಈ ಪಿಕ್ಚರ್ ದ ಹೀರೋಯಿನಿ ಅತ್ತು ಮೇಡಮ್ ಎಂತೋ ಪ್ರೊಡ್ಯೂಸರ್ ಲಕ್ಷ ಗಟ್ಟಲೆ ಖರ್ಚು ಮನ್ಪುಜಾರ ಪಿಕ್ಚರ್ಗೆ ಒಂಚೂರು ಖರ್ಚು ಮಲ್ತದು ಅಡೆಗೆ ಪ್ಲಾಸ್ಟಿಕ್ ಸರ್ಜರಿ ಮಲ್ತನೆ ಎಂಚ ಲಕ್ಷ ಗಟ್ಟಲೆ ಕಾಸು ಖರ್ಚಾಪುಡು ಲಕ್ಷ ಗಟ್ಟಲೆ ಖರ್ಚಾಪುಡ ಅಂದು ಅತ್ತು ಮೇಡಮ್ ಪ್ಲಾಸ್ಟಿಕ್ ನಮನೆ ಕೊರಂಡ ಕಮ್ಮಿಡಾವಂತ ಅದಕ್ಕೆ ಎಲ್ಲಿ ಮಕ್ಕಳು ಮಾಡೋದು ಮಕ್ಕಳು ಮಾಡಿದಲ್ಲ ಮೇಡಮ್ ನಿಕ್ಕರ್ ಮಾಡ್ತಿದ್ದಿಗೆ ದಾದವಿ ಸರಿ ಬಗಲಿ ಸ್ಟಿಕ್ಕರ್ ಸ್ಟಿಕ್ಕರ್ ಮಾಡ್ತಿದ್ದಾರಾ ಓಕೆ ಓಕೆ ಬೆನ್ನೊಟ್ಟಿಗೆ ಮಂಬೆ ನಿಕ್ಕೆ ನಕ್ಕಬಹುದು ಹೆಚ್ಚಿನ ಮೇಡಮ್ ನಕ್ಕೋಡಿಗೆ ಹೆಚ್ಚು ಸಾಂಬೆ ಲಕ್ಕು ಬೋಡು ಮೇಲೊಟ್ಟಿಗೆ ಬಂದ್ರೆ ಲಕ್ಕು ಬೋರ್ಡ್ ಓಕೆ ಓಕೆ ಶಾರ್ಟ್ ಪುರ ರೆಡಿ ಆದಾ ಓಕೆ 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 ತಾರೆ ಉಂಡು ತಾರೆ ಕಂದನಾ ತಾರೆಗಂತನಾ ಓ ಮೇಕಪ್ ಐಕ ಮೇಕಪ್ ಬಿಡ್ತಾ ಆಯ್ತಾ ಮೈ ಕಪ್ಪು ಮೆಲ್ಲ ಮೆಲ್ಲ ಸರಿಯಾಕೆ ಕಿರ್ತ ಕಾವೆ ಅಯ್ಯ ರಿಕ್ಷಾದಕ್ಕೆ ಕಂಚಿನಾಗೆ ಬಟ್ಟಲು ಇನ್ನು ಬೊಗ್ಗಿಗೆ ಗಂಜಿ ಬಾಟ್ರನ ತಪ್ಪುಂದು ಕನ್ನಡಿ ಪುಡಪುಂಡ ಒಟ್ಟು ಗಟ್ಟಿಗೆ 500,000 ಪುಂಡು ಮಾತ ತಾರೆ ಮುಟ್ಲೆ ತಾರೆ ಮೇಡಮ್ ಮಲ್ಲತುಂಡೆಂಕ್ ಕೆಸರು ಕಲ್ಲು ಹಾಕಿ ನೀನು ಹಾಕಿ ಪೂಜಿ ನೀ ನನಗೆ ಇಲ್ಲಿ ಮುಟ್ಟಿದ್ಯಾ ಕೊಂಜೋ ಮಾಯ ಕೊಂಜೋಗ ಮೇಡಮ್ ಸೀನ್ ಸುರ ಅಂತ ಮೇಡಮ್ ಓಕೆ ರಾ ಮಾತ ರೆಡಿ ಇಲ್ಲ ರೆಡಿ ಫಸ್ಟ್ ಸೀನ್ ಹೀರೋ ನೆನ್ನದು ಹೀರೋಯಿನಿ ಬುಲಿಪುನಿ ಗೊತ್ತಾಂಡತ ಹೀರೋ ನೆನ್ನದು ಹೀರೋಯಿನಿ ಬುಲಿಪುನಿ ಒಂದು ವೇಳೆ ಏನನ ಎನ್ನದು ಬುಲಿಪೆರೆ ಬೈಜಿಂಡ ನಿನ್ನ ಅಮ್ಮೇರ ಸಾಯ್ತೀನಿ ನೆನ್ನು ಓಕೆ ಶಾರ್ಟ್ ರೆಡಿ ಶಾರ್ಟ್ ರೆಡಿ ಆಕ್ಷನ್ ವಾವ್ ಸೂಪರ್ ಸೂಪರ್ ನ್ಯಾಚುರಲ್ ಆಗ್ತಾವ ಬಕ್ಕ ಆ ಪೊಂಜೋನ ಕೈ ಐತೆ ಇಟಕ್ಕೆ ಕೂರ್ತಿದ್ದಿ ಓಕೆ ಸೆಕೆಂಡ್ ಸೀನ್ ಆಫೀಸ್ ದ ಸೀನ್ ಹೀರೋಯಿನ್ ಆಫೀಸಿಗೂ ಹೀರೋ ಎಂಟ್ರಿ ಓಕೆ ಆಕ್ಷನ್ ಪನ್ಲೆ ಓಕೆ ರೆಡಿಯಾ ಆಕ್ಷನ್
ఆఫీస్ ఎంచుండు వా ఆఫీస్ ఎంచుండు ఆఫీస్ ఎట్టే ఉండ ఈ పీస్ ప్రయోజనం అంచెత్త అంచత్తు మళ్ళీ ఎడిటింగ్ మలుపుగా కాబట్టి ఇంక సుళ్ళు పండు తప్పేసి మేడం నేను సత్యనే పంపిణీ మేడం కాదు మలుపు నీ ప్రొడ్యూసర్ ను మొగలండే ఓకే ప్రపోజ్ ప్రపోజ్ తిన్నా హీరో హీరోయిన్ కు ప్రపోజ్ మలుపుడు రెడీయా రెడీయా ఓకే యాక్షన్ కరెక్ట్ పరడు హీరోయిన్ కి ప్రపోజ్ మల్పుని నేవో పంజు ఓలరి ఐ లవ్ యూ అవే ఓవర్ ఐ లవ్ యూ హలో కంటోజ్జా ಏರೆಗೆ ಇರೆಗೆ ಹೀರೋ ಕುರುಡೆ ಅತ್ತ ಏರ್ ಪನ್ನಿ ಹೀರೋ ಕಂಟೋಜುಡು ಕಣ್ಣು ತೋಜಿನ ಹೀರೋ ಇಂದಕ್ಕೆ ಪ್ರಪೋಸ್ ಮಲ್ಪುನ ಸೈಡ್ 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 ಎಡಿಟಿಂಗ್ ಮಲ್ಪುಗ ಇತ್ತೆ ನಾಲ್ನೇ ಸೀನ್ ನಡಿವಿಲ್ಲ ರತ ಕರೆಕ್ಟ್ ಕೇನುಡು ಕಿಚ್ಚ ಹತ್ವೆ ಫಸ್ಟ್ ನೈಟ್ ಇರ್ತಾಯ ಗುಡಿಯಾ ಫಸ್ಟ್ ನೈಟ್ ಸೀನ್ ಮೇಡಮ್ ಫಸ್ಟ್ ನೈಟ್ ಸೀನ್ ಯಾರು ಮಲ್ಪುಚ್ಚಿ ಅವೇ ಮಲ್ಪಡ ಆಯ ಮಲ್ಪಡ ఆయన ಅಡ್ಡ ಮುರಳಿ ದರ್ಜನಕ್ಕೆ ಬಂತೆ ರೆಡ್ಡೆ ಮಲ್ಪುತ್ತೆ ಇದು ಮನೆ ಬಂದುಕೊಳ್ಳುತ್ತೆ ಬೇಡ ಮಲ್ಪಲೆ ಅಕಲ್ನ ಜೋ ಡೆಡ್ಡೆ ಉಂಟು ಪಿಕ್ಚರ್ ನಡ್ತಿದ್ದೀನಲ್ಲ ಅದು ನ್ಯಾಷನಲ್ ಜಿಯೋಗ್ರಫಿ ಡೆಡ್ಡೆ ಪಾಸ್ ಅವು ಆ ಬುಜಿ ಪಿಕ್ಚರ್ ದ ಹೀರೋ ಹೀರೆ ಮಲ್ಪಡುದೇನೆ ಅದೇ ಫಸ್ಟ್ ನೈಟ್ ಎಂಚಿನ ಅನ್ಕೊಡು పేరు రెడీయా కొంచెం విస పడుతుకోరు ಸರ್ ರೊಮ್ಯಾಂಟಿಕ್ ಔಡು ಸೀನ್ ರೊಮ್ಯಾಂಟಿಕ್ ಮಾರಲ್ಲ ಇನ್ನು ತೂದು ಓಕೆ ಶಾಟ್ ರೆಡಿ ಹೀರೆ ಗಾಡಿ ಎತ್ತಲ ಕೊಡ್ತು ಓಕೆ ಆಕ್ಷನ್ பாலக்குடிடி நான் குடிக்க மாட்டேனே நீ என்ன பண்ணுவே ಎಂಜಾ நான் குடிக்க மாட்டேனே நீ என்ன பண்ணுவே ಮಾರ್ತಿದಿಂದ ಆಚೆ ಬಂದು ಓಕೆ ಇಚ್ಚಿನ ಮೇಡಮ್ ಆಲಕ್ಕೆ ಪೇರ್ ಕೊರ್ಪಿನ ಮಾರಿ ಬಂಗಡ್ ಕೂಡ ಇಲ್ಲಿ ಕುಡಿಕ ಮಾಟೇಂಜಿ ಒಂಜಿ ಗ್ಲಾಸ್ ಪೇರ್ ವೇಸ್ಟ್ ಮಾಡ್ತಾರತಿ ಆತ ರೀಲ್ ವೇಸ್ಟ್ ಆತ ನಾವು ಕೊಂಜೋಗ ಮಂಟೆ ವೆಚ್ಚೆ ಅವ ಲಾಸ್ಟ್ ಸೀನ್ ಲಾಸ್ಟ್ ಕಿಚ್ಚುದ ಕಿಸ್ ಅವೇ ಬರ್ಬುಜಿ ಅವ ಮನೆ ಕರೆ ಬರ್ಚಿ ದೈ ಇರಕ್ ಬೇಡ ಎತ್ಲ ಅಬರ್ಚಿ ಅಂಜುಪುರ ಬುಜಿ ಒಂದು ಮೇಲೆ ಮಗನ ಯಾನ್ ಬರ್ಬುಜಿ ಆರು ಗೋಡೆ ನನ್ನ ಕಾರ್ ದಡಿ ಕೊರಡು ಹೌದಾಯೇ ಪೂರಾ ಎಡಿಟ್ ಮನ್ ಪರ್ ಮೂಲೆನ ಮೋನೆ ಬಾಟ್ಲೆ ದನ ಮಗ ಪೂರಾ ನಿಗ ಗ್ರಾಫಿಕ್ಸ್ ಏರಿಯರ್ ಮುನಿ ಏರಿಯರ್ ತುಂಬಿಲಕ ಮಲ್ ಪೂಜಾರ ಮಲ್ಲೇಜಿ ಹೀರೋಯಿನ್ ಹೀರೋಗು ಕಿಸ್ ಕೊರಡು ಒಂಜಿ ಎಲ್ಲಿ ಡೌಟ್ ಉಂಟು ಮೇಡಮ್ ಎಂಕ್ ದಾದಿ ಸರ್ ಈರ ಫಸ್ಟ್ ಸೀನ್ ಉಂಟು ರಡ್ ರೇಪ್ ಉಂಟು ಒಂದು ಪಂಡರ್ ಅತ್ತ ಒಂಜಿ ಜಸ್ಟ್ ಕೇನ್ಯಾನ್ ಮೇಡಮ್ ಒಂಜಿ ರಡ್ಡು ಸಲ ರೇಪ್ ಅನ್ನಗ ಹೀರೋಯಿನ್ ದಾಲ ಕಂಪ್ಲೇಂಟ್ ಇಜ್ಜ ಇಜ್ಜಿ ದಾನೆ ದಾಲ ಕಂಪ್ಲೇಂಟ್ ಇಜ್ಜಿ ಹೌದಾನೆ ದಯ ಪಂಡ ರೇಪ್ ಆಪನ ವಿಷಯ ಹೀರೋಯಿನ್ಗೆ ಗೊತ್ತೇ ಇಜ್ಜಿ ಇಚ್ಚಿಂದಲ್ಲ ಇಚ್ಚನೆ ತುಳು ಪಿಕ್ಚರ್ಟಿಗೆ ಹೀರೋಗೆ ಬೆಲೆನೇ ಇಜ್ಜಿ ಖಾಲಿ ಕಾಮಿಡಿ ದಕ್ಲಿಗೆ ಮಾತ್ರ ಮೀನ್ ಕಚ್ಚಿ ಫುಲ್ ಪೇಮೆಂಟ್ ಇಲ್ಲ ಬಾಕಿ ದಕ್ಲಿಗೆ ಬೆಲೆನೇ ಇಜ್ಜಿ ಹೆಚ್ಚಿನ ಮೇಡಮ್ ಅಜ್ಜಿ ಅವೆಲ್ಲ ಬರ್ಲಿ ಹೌದಾ ಬೇಡ ಹಚ್ಚ ಬರ್ತಾರೆ ಸಮಾಧಾನ ಮಲ್ಪಲೆ ಮೇಡಮ್ ಎಂಗೆ ಸಮಾಧಾನ ಮಲ್ಪಲೆ ದಾದಿ ಸಮಾಧಾನ ಮಲ್ಪುನಿ ಫಸ್ಟ್ ಟೈಮ್ ಪಿಕ್ಚರ್ ದೆ ಪುನಿ ಅದು ಯಾನತ್ತ ರೇಪ್ ಅನ್ಬೇಕು ಯಾನು ಮೂಲ ಪೂಜನ ಹೀರೋ ಒಲುಪ್ಪರು ಹೀರುಪಿದೆ ಇಪ್ಪರು ಮೂಲು ರೇಪ್ ಅನ್ನಗ ಯಾನು ಬೇತೆ ಹೊರಡುಪ್ಪು ನತ ಹೀರುಪಿದೆ ವೈಟ್ ಶಾರಿ ಕಿಟ ರೇಪ್ ಆಪಿನಿ ಅಂಚತ್ತಿಯೇ ವಿಷಯ ಗೊತ್ತುಂಡ ಸೈತ ಮಾಡ ವೈನ್ ಲಾಟ್ ಜಪ್ಪ ಹೋಗ್ಬೇಡಿ ಬರ್ಚು ಕಿಚ್ಚ ಕಿಸ್ ಕಿಚ್ಚ ಆಕ್ಷನ್ ರೆಡಿ ಆಕ್ಷನ್ ಹೆಚ್ಚಿನ ಮೇಡಮ್ ಎತ್ತರ ಬರದುಂಡು ಮೇಡಮ್ ಹೆಚ್ಚಿನ ಹಾರರ್ ಪಿಕ್ಚರ್ ಇಂಚನ ಬರಡು ಕರೆಕ್ಟ್ ಆದ್ರೂ ಒಂದು ಸೀನ್ ಅಂಚನ ಪಡು ಕರೆಕ್ಟ್ ಅದಾ ಓಕೆ ಮಾತಾಡು ಪೂರ ರೆಡಿ ಅಂಡು ಯಾನು ಟೂ ಬರ್ಪೆ ಓ ರಾಮದೇವ ಕೃಷ್ಣ ಪ್ರೊಡ್ಯೂಸರ್ ಮಗಲ್ ಲಕ್ ಇಂಜೆಕ್ಷನ್ ಲೆತ್ತಂಡ ಸೈತ ಹೋಯ್ ದಾದಾಂಡು ಮೇಡಮ್ ದಾದಾಂಡು ಸೂಪರ್ ಹಿಟ್ ವೈದಿನಿ ಸೂಪರ್ ಹಿಟ್ ವೈದಿನಿ ಸೂಪರ್ ಹಿಟ್ ವೈದಿನಿ ಭಾರಿ ಖುಷಿ ಆಟು ಯಾರು ಸುರುಕೆ ಬರಕ್ಕೆ ಮತ್ತೆ ಎಂಚಾಂಡಲ್ ಒಂದು ತಪ್ಪಲ್ಲ ಭಾರಿ ಖುಷಿ ಆಟು ದಾದ ಗೊತ್ತುಂಡ ನಮ್ಮ ಈತ ಪೂರ ಆಕ್ಟ್ ಮಲ್ತಿದ್ದಲ್ಲ ಅವು ಲೈಟ್ ಬೈದಿನಿ ನಮ್ಮ ತಾರೆಡ್ದು ಮಿತ್ತದ ಮಾತ್ರ ಪಕ್ಕದ ಮನೆಗೆ ಫ್ರೆಶ್ ಆಗಿ ಬಂದಿರೋರು ಮೈಸೆಲ್ಫ್ ಪರಮೇಶ್ ಮೈಸೆಲ್ಫ್ ಪಂಕಜ ದಿಸ್ ಇಸ್ ಫಾರ್ ಯೋರ್ ಸೆಲ್ಫ್ ಪ್ಲೀಸ್ ಟೇಕ್
ಅದೇ ಗಾಳಿ ಅದೇ ನೀರು. ನೀವು ಮಾತ್ರ ಬೀನ್ಸು, ನಾವು ಬೂದ್ ಕುಂಬಳ. ಹೌ ಮೇಡಮ್? ಮೇಡಮ್, ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದೀರಲ್ಲ, ನಿಮ್ ಫೇವ್ರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಅವ್ರು ಯಾರು? ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್.